ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋ ಟ್ರಾವೆಲ್ ವ್ಲಾಗ್ ಆದಿಪ್ಪುಂಡು. ಲಾಸ್ಟ್ ವಿಡಿಯೋಲ ಟ್ರಾವೆಲ್ ವ್ಲಾಗೇ ಆದಿತ್ತನು ನಿಕುಲ್ ಮಾತ ಆ ವಿಡಿಯೋಡು ಎಂಕುಲ್ ಚಿಕ್ಕಮಗಳೂರಿಗೆ ಪೋಯಿನೇನು ತುಯರು ಬೊಕ್ಕ ಚಿಕ್ಕಮಗಳೂರಿಗೆ ಪೋಯಿ ಬೊಕ್ಕ ಅಲ್ಪ ಎಂಕುಲ್ ಓ ಪ್ಲೇಸಸ್ನು ವಿಸಿಟ್ ಮಲ್ತ ಅವೆಲ್ಲ ತುಯರು. ನೆಕ್ಸ್ಟ್ ಎಂಕುಲ್ ದೂರ ಪೋಯ ನಿಕಲಿಗೆ ಗೊತ್ತಾಯ್ ಜತೆ ಆ ವಿಡಿಯೋಡು ಇನ್ನಿತ ವಿಡಿಯೋಡು ಗೊತ್ತಾಪುನು. ಇತ್ತೆ ಸದ್ಯ ಗೋ ಪ್ಲೇಸಸ್ಲ ವಿಸಿಟ್ ಮಲ್ಪುನ ಪ್ಲಾನ್ ಇಜ್ಜಿ ಬಯ್ಯ ಅದನ್ನತೆ ಅಂಚಾದ ಎಂಕುಲ್ ಸೀದಾ ಗಿರಿ ಇಲ್ಲೈಟ್ ಪನ್ಪುನ ಹೋಮ್ ಸ್ಟೇಗೆ ಪೋವೊಂದುಲ್ಲ. ಸೊ ಬಲೆ ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗ. Failure. ये क्या है? Gnädig dulpuppe. ಓ ಓಕೆ ಓಕೆ ಹಾಂ ಯಾನ್ ಸತ್ಯ ಪನ್ಪೆ ಇಂಕಂತೂ ಏತು ಖುಷಿ ಆಂಡು ಪಂಡ ಮಸ್ತ್ ಖುಷಿ ಆಂಡು ಯಾನಿತೆ ರೂಮ್ ಟೂರ್ ತೊಚ್ಪಾಂದುಲ್ಲೆ ನಿಕಲೆಗ್ ಜಸ್ಟ್ ರಫಾ ತೊಚ್ಪಾವೆ ಅವೆ ಇನ್ ಡೀಟೇಲ್ ಆದ್ ಮಾತ ದಾಲ ಇಜ್ಜಿ ರೂಮ್ ಮಸ್ತ್ ಸ್ಪೇಷಿಯಸ್ ಆದಿತ್ತುಂಡು ನನಲ ಈ ರೂಮ್ ದೊಲೈ 10-15 ಜನನ್ ಪಾಡುಲ್ ಯಾತು ಜಾಗ ಇತ್ತುಂಡು ರಫಾದ್ ನಿಕುಲ್ ತೂಲೆ ಒಂದು ಗಿರಿ ಇಲೈಟ್ ಹೋಮ್ ಸ್ಟೇ ಅಂದು ತಿಪ್ಪನಹಳ್ಳಿ ಎಸ್ಟೇಟ್ ದತ್ತಾತ್ರೇಯ ಪೀಠದಲ್ಪ ಒಪ್ಪು ನಾವೇ ಆ್ಯಂಡ್ ಫುಲ್ ಅಡ್ರೆಸ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ದುಪ್ಪೆ ಬೊಕ ಟೆನ್ಷನ್ ಇಜ್ಜಿ ನಿಕಲೆಗ್ ಪೋರೆ ಇತ್ತುಂಡ ಗೂಗಲ್ ಮ್ಯಾಪ್ ಉಡು ನೆತ್ತ ಪುದರ್ ಪಂಡ ಮೊಬೈಲ್ ಸೀದಾ ಲೆತೊಂದು ಪೋಪುಡು ದುಂಬುದ ಲೆಕ್ಕ ಪೂರ ಮಸ್ತ್ ಟೆನ್ಷನ್ ಮಲ್ತೊಂದು ಅಡ್ರೆಸ್ ಕರೆಕ್ಟ್ ಅದು ಪೂರ ತೆರೆಯೊಂದು ಅಂಚ ಮಾತ ಪೋಡಂದು ಇಜ್ಜಿತ್ತೆ ಮಾತ ಗೂಗಲ್ ಮ್ಯಾಪ್ ಉಂಡು ಜಸ್ಟ್ ಅವು ಲೆತೊಂದು ಪೋಪುಂಡು ಆತೆ ನಮನ ಎಂಕ್ ರೂಮ್ ಹೊಡ್ದು ಹೆಚ್ಚ ಇಷ್ಟ ಆಯ್ನಿದಾದ ಗೊತ್ತುಂಡೆ ಈ ವಿಂಡೋನು ಕ್ರಾಸ್ ಮಲ್ತದು ಪಿದೈ ಪೋಂಡ ಸಚ್ ಅ ಬ್ಯೂಟಿ ನೇಚರ್ ಬುಂಡ ಗ್ರೀನರಿ ಬುಂಡ ಬೇತೆ ದಾಲ ತೋಜುಜಿ ಆತು ಖುಷಿ ಆಣೆ ಎಂಕ್ ಓ ಅಲ್ಪ ದೂರದ್ದು ಫುಲ್ ಸಿಟಿಲ ತೋಜುನು ಎಂಕುಲ್ ಮಸ್ತ್ ಟಾಪ್ ಉಡಿತ್ತಿ ನಂಚಿನ ಒಂಜಿ ಫೀಲಿಂಗ್ ಇತ್ತುಂಡು ತಿರ್ತಲ ಕೆಲವೊಂಜಿ ರೂಮ್ಸ್ ಇತ್ತುಂಡು ಬಟ್ ಲಕ್ಕಿಲಿ ಎಂಕಲೆಗ್ ಟಾಪ್ ಉಡುಪು ನಂಚಿನ ರೂಮ್ ತಿಕ್ಕುಂಡು ಮಸ್ತ್ ಖುಷಿ ಆಂಡು ಸುತ್ತಲ ತುಲೆ ಯಾನಿಕಲೆಗ್ ಎಂಚ ಜಸ್ಟಿಫಿಕೇಶನ್ ಕೊರ್ಪುನ್ ಪನ್ಲೆ ಈ ಮೊಬೈಲ್ ಯಾನ್ ಏತು ಕ್ಯಾಪ್ಚರ್ ಮಲ್ತದು ನಿಕಲೆಗ್ ತೊಚ್ಪಾವನ ಟ್ರೈ ಮಲ್ತುಂಡಲ್ಲ ನಿಕಲೆಗ್ ಅವು ಎಕ್ಸ್ಪೀರಿಯನ್ಸ್ ರಿಯಲ್ ಆಗಿ ಬತ್ತನ ಖಾಲಿ ಫೀಲ್ ಆಪುನು ಮೊಬೈಲ್ ಇಡ್ ದಾಲ ಗೊತ್ತಾಪುಜಿ ಬಟ್ ಆಂಡಲ್ಲ ರಫ್ಲಿ ಈ ನೇಚರ್ ವ್ಯೂಲ ತೂಲೆ ಬೊಕದಾದ ಪನೊಲಿ ಮಸ್ತ್ ಖುಷಿ ಆಂಡ್ ಕೋಲ್ಡ್ ಇತ್ತುಂಡು ಚಳಿ ಇತ್ತುಂಡು ಎಂಕ್ ತೋಜುಂಡು ಡಿಸೆಂಬರ್ ಜಾನ್ವರಿ ಬತ್ತುನ ಉಂಡತೆ ಎಂಕಲೆಗ್ ನನಲ ಎಂಜಾಯ್ ಮಲ್ಪೊಲಿ ಈ ವೆದರ್ನು ಏರೆಗ್ ಮಾತ ಚಳಿ ಪಂಡ ಮಸ್ತ್ ಇಷ್ಟ ನೇಚರ್ ಪಂಡ ಮಸ್ತ್ ಇಷ್ಟ ಆ ಸಿಟಿ ಲೈಫ್ ಉಡ್ದು ದೂರ ಒಪ್ಪೋಡಪ್ಪ ಖಾಲಿ ನೇಚರ್ ದೊಟ್ಟೆ ಒಪ್ಪೋಡೊಂದು ಇಷ್ಟ ತುಲೆ ಫಸ್ಟ್ ಒಂದು ತುಲೆ ಸಿಟಿ ತೋಜೊಂದುಂಡು ದೂರದ್ದು ಫುಲ್ ಸಿಟಿ ತೋಜೊಂದುಂಡು ರಾತ್ರಿದ ವ್ಯೂ ನನಲ ಬ್ಯೂಟಿಫುಲ್ ಓಕೆ ಏರೆಗ್ ಮಾತ ಅಂಚ ಇಷ್ಟ ನಿಕುಲಿಡೆ ಬತ್ತದು ಸ್ಟೇ ಆವಲಿ ಯು ವಿಲ್ ಎಂಜಾಯ್ ದಿಸ್ ಸ್ಪೆಷಲಿ ವಿಂಟರ್ ಟೈಮಡೆ ಬಲೆ ನಮ್ಮ ಈ ಮಡಿಕೇರಿ ಚಿಕ್ಕಮಗಳೂರು ಮಾತ ಪೋಡು ಪಂಡ ನಮ್ಮ ವಿಂಟರ್ಡೆ ಬರೋಡು ಅಪ್ಪಗನ ಎಂಜಾಯ್ ಮಲ್ಪರೆ ಆಪುನು ನಮ್ಮ ಎಂಚನ ಊರುಡು ಶೆಕೆ ಟುಪ್ಪಾತೆ ಅಪ್ಪಗೊಂಜಿ ಚೇಂಜ್ ಬೋಡು ಲೈಫ್ ಉಡು ಚಳಿ ಎಕ್ಸ್ಪೀರಿಯನ್ಸ್ ಮಲ್ಪೋಡು ಪಂಡ ವಿಂಟರ್ ಟೈಮಡು ಇಂಚಿನ ಪ್ಲೇಸಸ್ನ ಮಾತ ವಿಸಿಟ್ ಮಲ್ಪೋಡು ಎಂಕಲ್ ನಾ ರೂಮ್ದ ತಿರ್ತಿತ್ತೀನಿ ಕಿಚನ್ ಸೊ ಒಂಚೂರು ಅಪ್ಪಗಪ್ಪಗ ಅಕುಲ್ ಪದ್ಯಪನ ಒಂದು ಪೇರು ಕುಕ್ಕಿಂಗ್ ಮಲ್ಪುನಾಗ ಒಂಚೂರು ಲೈಟ್ ಅದು ಬಾಜನದ ಶಬ್ದ ಆಪುಂಡು ಬಟ್ ದಟ್ಸ್ ಓಕೆ ಪೂರ ಮ್ಯಾನೇಜ್ ಮಲ್ಪುನಂಚಿನ ವಿಷಯ ಬೊಕ್ಕ ಫುಲ್ ಸುತ್ತಾಲ ಇಂಚನೆ ಇತ್ತನು ಮರ ಉದ್ದ ಮರ ಯಾನೋರ ಮರ ತುನಾಗ ಎನ್ನಿ ಮೂಲು ತೊಂದು ಮಿನಿ ಮಂಟೆ ಬುರಂದತ ಅದು ಚಾನ್ಸ್ ಇಜ್ಜಿ ಮಿತ್ತಡು ಕವರ್ ಉಂಡು ಆಂಡಲ ಬೊಕ್ಕ ಇಂಕುಲು ಒಂತೆ ಪೊರ್ತಾಯಿ ಬೊಕ್ಕ ಅಲ್ಪ ತಿರ್ತು ಮಾತ ಪೋಪಾವೆ ಅವೆಲ್ಲ ಯಾನಿಕಲೆಗ್ ತೊಚ್ಪಾವೆ ಬೊಕ್ಕ ಫುಲ್ ಕಾಫಿ ಎಸ್ಟೇಟ್ ಆಯ್ನ ಕಾರಣ ಆ್ಯಂಡ್ ಝೂಮ್ ಅಲ್ತು ತೊಚ್ಪಾವನಂಚಿನ ಪ್ರಯತ್ನ ಸರಿ ತುಂಡ ಅಲ್ಪ ಕೆಲವು ಬೇಲೆದಕ್ಕುಲ್ ಮಾತ ಕಾಫಿದಾವು ದೆಪ್ಪುನ ಕೆಲಸ ಮಾತ ಮಲ್ತೊಂದುಲ್ಲೇರು ಯಾನಂತೂ ಸತ್ಯ ಐ ಜಸ್ಟ್ ಎಂಜಾಯ್ ದಿಸ್ ಓಕೆ ಇತ್ತೆ ಗಂಟೆ 5:30 ಆತಂಡು ಎಂಕುಲಿತ್ತೆ ಲಕ್ಕಿ ಎಂಕುಲು ಒಂಜಿ ಅರ್ಧ ಗಂಟೆ ಜೆತ್ತ ಆತೆ ಯಾನೆನ್ನಿನಿ ಬತ್ತಿ ಕೂಳೆ ಬಂಚಿಲ್ಲ ಬೊಚ್ಚಿ ಬೋಡಣ ಫಸ್ಟ್ ಒಂಜಿ ಜೆಪ್ಪೋಡೊಂದು ಕಾರಡ್ ಫುಲ್ಲು ಒಂಜಿ ಥರ ಅಮಲ ಆವೊಂದಿತ್ತಂಡು ಟ್ರಾವೆಲಿಂಗ್ಡ್ ಯಾನ್ ಅಂಚೆ ಉಪ್ಪುಜಿ ಯಾನ್ ಪಾತೆರ ಒಂದು ಪೂರ ಒಪ್ಪು ಫೇಪಲ್ಲ ಬಟ್ ಇನ್ನಿ ದಾದನ ಅಮಲ ಆವೊಂದಿತ್ತಂಡು ಯಾನ್ ಎನ್ನಿ ರೂಮಿಗೆ ಪೋಯಿ ಕೂಳೆ ಫಸ್ಟ್ ಜೆಪ್ಪುನ ಕಾರ್ಯಕ್ರಮ ಅಂದು ಬಟ್ ಮೂಲ್ ಬತ್ತಿ ಬೊಕ್ಕೊಂಡತೆ ಮುಲ್ತ ನೇಚರ್ ಅವು ವೆದರ್ ಗ್ರೀನರಿ ಮಾತ ತೂದು ಫುಲ್ ಆ್ಯಕ್ಟಿವ್ ಏಪಲ್ಲ ಅಂಚೆನೆ ಜೆಪ್ಪೋಡು ಅಂದೇನಾಗ ನಿದ್ರೆನೇ ಬರೋರು ಇಜ್ಜಿತ್ತು ಒಂಜಿ ಹಾಫ್ ಆನ್ ಅವರ್ ಇಂಚನ ಫೋರ್ಸು ಜೆತ್ತೀನಿ ಬೊಕೈತೆ ಲಕ್ಕ್ಯ ಬೊಕ ಜಾಸ್ತಿ ಜೆಪ್ಪರೆ ಇಂಟ್ರೆಸ್ಟ್ ಇಜ್ಜಿತೆ 5:45 ಕಾಫಿ ಟೀ ಸ್ನ್ಯಾಕ್ಸ್ ಮಾತ ಉಂಡು ಬಲ್ಲೆ ಎನ್ಪಂತೇರು ಅಂಚಾಯ್ಕೊಂಜಿ ಪೋರೆ ಉಂಡು
ಬೊಕ್ಕ ಒರಮೇರ್ ಪಂಡೇರು ದಾದಾಂಡಲ ಪ್ಲೇಸಸ್ ತೂದು ಬರ್ಕ ಅಂದ್ ಯಾನ್ ಬೊರ್ಚಿ ಪಂಡೆ ಬೊಕ ಮೂಲು ದಾದನ ಉಂಡು ಎಂಕುಲು ಬೈದಿನಿ ಒಂಜಿ ರಾಂಗ್ ಟೈಮ್ ಎನಿಲ ಎಲ್ಲೆಲ ದಾದನ ಪಂಡೇರು ದತ್ತ ಪೀಠಡ್ ದಾದನ ಒಂಜಿ ಉಂಡುಗೆ ದತ್ತಮಾಲ ದಾದನ ಉಂಡುಗೆ ದತ್ತ ಪೀಠಡ್ ದಾದನ ಉಂಡುಗೆ ಗೊತ್ತು ಚೆಂತೆ ಎಕ್ಸಾಕ್ಟ್ ಆದ್ ಎಂಕ್ ದಾದ ಅಂದ್ ಗೊತ್ತುಜಿ ವಿಷಯ ಪಂಡೇರು ಅಂಚಾದ್ ಮಸ್ತ್ ಪೊಲೀಸ್ನಕುಲು ಅಲ್ಪ ಪೂರ ಉಲ್ಲೇರು ಮಾತ ಪ್ಲೇಸಸ್ನ ವಿಸಿಟ್ ಮಲ್ಪರೆ ಮಾತ ಬುಡೊಂದಿಜ್ಜೆರ್ ಅಂಚ ಐತ ನಡು ಟು ಮೂಲು ಕೆಲವೊಂಜಿ ಪ್ಲೇಸಸ್ ಪೋರೆ ಬುಡೊಂದಿಜ್ಜೆರ್ ಆ್ಯಕ್ಚುಲಿ ಅಂಚ ಯಾನ್ ಎನ್ನೆ ದಾಯ್ ಡಿಯರ್ ಬುಡ್ಪುಜೆರ್ ಅನ್ಪನಿ ಬೊಕ್ಕ ಪೊಕ್ಕಡ ಅಡೆ ಮುಟ ಪೋದು ನೆರಡೆ ತಿಂದು ಪಿರ ಬರ್ಪುನ ಎಕ್ಕ ನಮ್ಮ ಮೂಲೆ ಎಪ್ಪುಗ ವೆದರ್ ಮೂಲೆ ಶೋಕುಂಡು ಎಂಜಾಯ್ ಮಲ್ಪುಗ ಅನ್ಪಂಡೆ ಅಂಚ ನಮ್ಮ ಮೂಲೆ ಉಲ್ಲ ದೂರಲ ಪೋಪುನ ಪ್ಲ್ಯಾನ್ಸ್ ಇಜ್ಜಿ ನನ್ನ ಎತ್ತೆ ಅಲ್ಪ ಪ್ಲೇ ಏರಿಯಾ ಉಂಡುಗೆ ಅಲ್ಪ ಎಂಕುಲ್ ಕೇಂಡ ಕ್ರಿಕೆಟ್ ಉಂಡು ಶಟಲ್ ಉಂಡು ಕ್ಯಾರಮ್ ಬೋರ್ಡ್ ಉಂಡು ಬೊಕ್ಕ ಜೋಕುಲೆಗ್ ಸ್ಲೈಡ್ ಸ್ವಿಂಗ್ ಅಂಚ ಮಾತ ಉಂಡು ಪ್ಲೇ ಏರಿಯಾ ಉಂಡು ಪಂಡೇರು ಸೊ ಅಲ್ಪ ಪೋರೆ ಉಂಡು ಕ್ಯಾರಮ್ ಬೋರ್ಡ್ ಮಾತ ಇತ್ತುಂಡ ಒಂಚೂರು ಗೊಬ್ಬೊಡು ಆಪುಂಡು ತಾನೇ ಶೆಕಾರ್ದಿಂಚಿ ವೇಟ್ ಮಂತೊಂದುಲೆ 1/2 hour ಜೆಪ್ಪೆ ಬಾಲೆ ಪಂಡಿನಿ ಯಾನ ಆಯ್ತ ಆಯೆ ಗಡಿ ಬತ್ತದು ಅಮ್ಮ 5 ಅಂಡ್ ಯಾತ್ 4:30 ದಾದನ ಜೆತ್ತಿನಿ 4:35 ಅಂಡ್ 4:40 ಅಂಡ್ 4:45 4:48 ಅದು ಗಲ್ಗೆ ಗೊರೋ ಲಕ್ಕ ಒಂದಿತ್ತೆ ಬೊಕ ಜೆಪ್ಪರೆಲ್ಲ ಸರಿ ಆಯ್ಜಿ ಲಕ್ಕಿಯ ತೂಕ ಚಳಿ ಉಂಡು ಯಾನ್ ಜಾಕೆಟ್ ಮಾತ ದಾಲ ಕನತು ಜೆಡ ಹಸ್ಬೆಂಡ್ ಕನದೇರ್ತು ಒಡ್ ಸ್ಲೀವ್ಲೆಸ್ಲ ಪಾಡ್ದೆ ತುಕ ಪೋಯಿ ನಮ್ಮ ಅಕುಲು ಕಾರ್ದಲ್ಪ ಪೋಯಿರೆ ನಮಗೆಲ್ಲ ಅರ್ಲ ತಾತನ ತೂವರೆ ಕಾರ್ ಮಾತ ಚೆಕ್ ಮನ್ಪರೆ ಮಾತ ಪತ್ತೊಂದು ಬೈದನ ಅಂಚ ಮಾತ ಮನಸಾಂಡ ಕಾರ್ಡೊಂಜಿ ರೌಂಡ್ ಪೋದು ದಾಲ ಕನವೇರ್ ಚಿಪ್ಸ್ ಮಾತ ಮುಲು ಉಂಡು ಫ್ರೂಟ್ಸ್ ಹನಿ ಕೇಕ್ ಉಂಡು ಯಾನಿಂಚಿ ಮಾತ ಬನಾಗ ಹನಿ ಕೇಕ್ ಜಾಮ್ ರೋಲ್ ಅವು ಮಾತ ದೆತ್ತೊಂದು ವೆಂಕ್ ಅಲ್ಪ ತಿಕ್ಕುಜಿ ಕರೆಕ್ಟ್ ಆಯ್ನ ಹನಿ ಕೇಕ್ ಜಾಮ್ ರೋಲ್ ಅವು ಮಾತ ತಿಕ್ಕುಜಿ ಸೊ ಮೂಲು ಬನ್ನಾಗ ಯಾನ್ ಬೊರ್ಚೀನಿ ಪಂಡೆ ಮೇರ್ ಫೋರ್ಸ್ ಮಂತದ್ ಕೊರ್ಪಾಯಿರು ಅವು ನನ್ನಲ್ಲ ಅಂಚನೆ ಉಂಡು ಟಚ್ ನಲ್ದಿಜಿ ಉಂದತ ತೋಜೊಂದಿತ್ತಿ ನಮಕ್ ಎಂಕಲ್ನ ಫ್ಲೋರುಗ ಅಂದು ಮುಲ್ಪ ಫುಲ್ ತಿರ್ತು ಪೂಡ ನನ್ನ ಇದೆಯಾ ಇದೆ ಒಂದು ಈತು ಮಲ್ಲ ಉಂಡು ಆನೆನ್ನಿನ ಆತೆ ಅಂದು ಆತೆ ಉಪ್ಪು ನೂರು ಅಡ್ಡೆ ಟೇಬಲ್ ಅಂದೆನ್ನಿ ಮಿತ್ತಿಡ್ತು ಯು ಕಾನ್ ಜಡ್ಜ್ ಎನಿಥಿಂಗ್ ಆ್ಯಂಡ್ ಎನಿ ಒನ್ ಕೇಳಿ ಇಲ್ಲಿ ಬೆಟ್ಟದ ಮೇಲೆ ಒಂದಿತ್ತಲ್ಲ ಲಾಸ್ಟ್ ಟೈಮ್ ಹೋಗಿದ್ವಿ ಅಲ್ಲ ಓ ಮೈ ಗಾಡ್ ರಿಯಲಿ ಅಂದ್ ಅಲ್ಲ ಅಲ್ಪ ಓ ಲವ್ಲು ಒಂಜಿ ದಾದನ ತೋಜುನು ಗಂಗಾ ತೋಜುನು ಸ್ಟಾಪ್ ಇಟ್ ಕೆಪೆಗ್ ಬೂರುಂಡು ಅಲ್ಲ ಇಂಕಲ್ನ ರೂಮ್ ಮೂಲುಂಡು ಅಲ್ಪಾಡ್ದು ಅಂತೂದು ಏನಿದೆ ಇರೆಕ್ ಚಾ ಬೋಡಣ ಪರ್ಲೆ ಡಿಯರ್ ಹೆಂಗ್ ಬೊಚ್ಚಿ ಜಾಕೆಟ್ ಯಾನ್ ಪಾಡ್ತೀನಿ ಡ್ಯಾಡನ ಪಾಪಯ್ಯ ಅರೆಕ್ ಚಲಿಯ ಒಂದುಂಡು ವಿಚ್ ಒನ್ ದಾದ ಉಂಡೈಟ್ ಲೈಟ್ ಶೈಟ್ ಲೋಟಸ್ ಅದಕ್ಕೆ ಕಟ್ ಮನ್ಪರೆ ಮರಣ್ಣ 110 ಎರಡು ಕೊಡಿ ಆಯ್ತು ಸರ್ ಇಂಚೆ ದೀವ ಹೊಡತ್ತ ಹಲೋ ಆರ್ತಿ ಏಪಗೆ ರಾತ್ರಿ ಹಲೋ ನಾನು ಕಾಟಿಕೊಂಡು ಎಷ್ಟು ಮಾತಾಡೋದು ಈಗ ಲೈಕುಂಡ ಅದು ಜಾಸ್ತಿ ಆಗಿದೆ ಅಂತ ಹೇಳಿ ಗೋಲ್ಪಟ್ಟಲ್ಲಿ ಕಂಪ್ಲೇಂಟ್ ಯೂಸ್ ಮಾಡಿ
ಬಾರಿ ಹೇಳು ಮೆಲ್ಲಗಿಯ ಯಾರು ನೀ ನನಗೆ ನಾ ಬರುವ नहीं जब इंची नम निकल हारी कहते दादा ನಾನು ಪನ್ನಿ ಈ ಕಾಟೇಜ್ ಅಪ್ಪಗಾಯ ಮೂಲೆ ಇತ್ತಿತ್ತು ಏ ಚೋಕ್ ಜತೋನ್ ಬತ್ತೈತೆ ಬರ್ತನಾಗ ಎಕ್ಸಸೈಸ್ ಅಪ್ಕೊಂಡು ಇಡೀ ಬಾಡಿಗೆ दादा उंडी अरवलो टेंट इडकुल्लारेना टेंट यूज आयतु चांद ओवदुंबु तप्पर आयतु उंदो पक्किद शब्द ಕೋಗಿಲೆ ಕುಹೂ ಪನ್ಪುನು ಓಕೆ ಹೆಂಗೆ ಗೊತ್ತು ಜಿಂಚಲ ಕಲ್ಕೊಂಡತಾವದಾನ ಅಮ್ಮ ನನ್ನೆಲ್ಲ ಒಂತೆ ದೂರ ಎಂಕ ನಿಕಲೇನು ಲೆತೊನ್ ಪೋರೆ ಉಂಡು ಬಟ್ ಇನ್ನಿತ ವೀಡಿಯೋಡ್ ಬೋರ್ಚಿ ನೆಕ್ಸ್ಟ್ ವೀಡಿಯೋಡ್ ಲೆತೊನ್ ಪೋಪೆ ಹಾವೆ ನಾನು ಒಂತೆ ದಿನ ಚಿಕ್ಕಮಗಳೂರ್ದನಿ ಸೀರೀಸ್ ಪ್ಲೀಸ್ ಓ ವೀಡಿಯೋಸ್ಲ ಮಿಸ್ ಮಲ್ಪೊಚ್ಚಿ ಮೋಕೆಡು ಮಾತ ವೀಡಿಯೋಸ್ನ ತೂಲೆ ಅಂಚನೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮಲ್ಪಲೆ ದಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬಾಯ್